ಇತ್ಯಾನ ಅಷ್ಟೇಮಿ ಸ್ಪೆಷಲ್ ಆಯ್ನ ಕೊಟ್ಟಿಗೆ ಬೊಕ್ಕ ಮೂಡೆ ಮನ್ಪೆರೆ ನೆಕ್ ಬೋಡಿತ್ತಿನ ಆರಿ ಎದುರು ಬೊಳಂತೆ ರೇಷನ್ ಅವೇ ಅಂಗಡಿ ತಿಕ್ಕೊಂಡು ಎದುರು ಬೊಳಂತೆ ಪಂಡ ಕೊರ್ಪೆರೆ ಅಂಗಡಿಲೇಡು ಇಡ್ಲಿ ರೈಸ್ ಪನ್ಪೆರೆ ಅವೇ ಕರೆಕ್ಟ್ ಮೆಜರ್ಮೆಂಟ್ ಪನ್ಪೆ ನಿಕ್ಲೆಗೆ ನೆಟ್ಟು ಮೂಡೆ ಬೊಕ್ಕ ಕೊಟ್ಟಿಗೆ ಮನ್ಪೊಲೆ ಏಕೇನ ಇತ್ತೆ ಕರೆಕ್ಟ್ ಅದು ರೆಡ್ ಗ್ಲಾಸ್ ಈ ಗ್ಲಾಸ್ಡ್ ರೈಸ್ ದೇತಾನೆ ಈ ಗ್ಲಾಸ್ಡ್ ರೆಡ್ ಗ್ಲಾಸ್ ಒಂಜಿ ರೆಡ್ ಗ್ಲಾಸ್ ಅವೇ ಗ್ಲಾಸ್ಡ್ ಮುಕ್ಕಾಲು ಗ್ಲಾಸ್ ಉದ್ದಿನ ಬೇಳೆ ದೆತ್ತ ನೋಡು ರೆಡ್ ಗ್ಲಾಸ್ ಇಡ್ಲಿ ರೈಸ್ಗೆ ಮುಕ್ಕಾಲು ಗ್ಲಾಸ್ ಉದ್ದಿನ ಬೇಳೆ నేను ಒಂಜಿ 2-3 ಸಲ ನೀರು ಪಾಡ್ದು ದೆಕ್ಕದು ಎನ್ಮ ಅವರ್ ನೆನೆಪೊಡು ಇತ್ತೆ ಎನ್ಮ ಅವರ್ಂದು ನೆನೆಯೋಡು ಶೋಕುಡು 3 ಸಲ ದೆಕ್ಕದು ನೆನೆಯರೆ ಪಾಡ್ದೆ ಇದು ನೈಟ್ ಯಾನಿತ್ತೆ ನೆನೆಯರೆ ಪಾಡ್ನಿ ಕಾಂಡೆನಗ ಕಡೆಕ್ಕ ಇದು ಯಾನ ನೈಟ್ ಪಾಡ್ದು ನಾರಿ ಶೋಕುಡು ಬೋದುಲ್ದುಂಡು ಇತ್ತೆ ಮಾರ್ನಿಂಗ್ ಯಾನ నేను ಗ್ರೈಂಡ್ ಮನ್ಪೆ ಏನು ಗ್ರೈಂಡರ್ಗೆ ಪಾಡುವೆ ಏನು ಆರಿ ಬೊಕ್ಕ ಉದ್ದಿನ ಬೇಳೆ ಒಟ್ಟಿಗೆ ಬೋದಿಲ್ರ ಪಾಡ್ದೆ ಬೊಕ್ಕ ಏನು ಒಂಜಿ ಸ್ಪೂನ್ ದತ್ತು ರೈಸ್ ದೆತ್ತೊನ್ವೆ ಓಲಾಪುಂಡು ವೈಟ್ ಲಾಪುಂಡು ಉರ್ಪೆಲ್ಲಾಪುಂಡು ನುಪ್ಪು ಇತ್ತೆ ಗ್ರೈಂಡರ್ಗೆ ಪಾಡ್ಗ ಅರಿನ ಶೋಕುಡು ಲುಂಬುದು ಇತ್ತೆ ಗ್ರೈಂಡರ್ಗೆ ಪಡೊಂದು ಇತ್ತೆ ಒಂಜಿ ಸ್ಪೂನ್ ನುಪ್ಪು ಪಡೊಂದುಲ್ಲ ಸಣ್ಣ ಆತಂಡ ಇತ್ತೆ ತೆಪ್ಪುಗ ನೆಕ್ ಉದ್ದದ ತೋಪು ಯೂಸ್ ಮನ್ಪುಡು ಉದ್ದಲ ಮಲ್ಲಲ ದೇಪಂಡ ಬಂದ ಉಕ್ಕದು ಪಿದೇ ಬರ್ಪುಂಡು ಐಕ್ ನೈಸ್ ಅದು ರೆಡಿ ಆತಂಡ ಬಂದ నేనంచూరు నీరు కూటదు కరెక్ట్ అది మన్పొడు బొక్క నీరు పుರದ ಅಲ್ಲ ಕೂಟರಿಸಿ ಏತು ಬೋಡು ಆತ ನೀರು ಕೊಟ್ಟರು ಜಾಸ್ತಿ ತೆಳು ಏರಬಳ್ಳಿ ಜಾಸ್ತಿ ದಪ್ಪಲ ಏರಬಳ್ಳಿ నేనండి 5 నిమిషం చెంచ మన్ಪೊಡು ಇದು ಈಸ್ಟ್ ಸಕ್ಕರೆ ಲೆಕ್ಕೆಜ್ಜಿ ಪೊಡಿ ಈಸ್ಟ್ ಒಂಚೂರು ವಾರ್ಮ್ ವಾಟರ್ ಲೈಟ್ ಉಗುರು ಬೆಚ್ಚ ನೀರು ದೆತ್ತೊಂದೆ ಐಕ್ ಒಂಜಿ ಸ್ಪೂನು ಸಕ್ಕರೆ ಮಾಡುವೆ ಬೊಕ ಒಂಜಿ ಕಾಲು ಸ್ಪೂನ್ ದಾತ ಈಸ್ಟ್ ಪಡುವೆ ಎಂಚು ಕೊಂಜಿ ಕಲರ್ ಅವರಿಗೆ
ಸಕ್ಕರೆ ಶೋಕುಡು ಕಬಾರಲ್ಲ ಇದು ಬಂದಾಗ ಉಪ್ಪು ಪಡೋದಲ್ಲ ಸ್ವಲ್ಪ ಈಸ್ಟ್ ಪಡೋದಲ್ಲ ಕಲ್ಲುಪ್ಪು ಪಾಡ್ನಾಡ ಕಡೆನಗನೆ ಪಾಡೋಡು ಬಂದಾಗ ಪೊಡಿ ಉಪ್ಪೆ ಪಾಡು ನೀನು ಶೋಕುಡು ಟರ್ನ್ ಮಂತದ ಒಂದು 5 ನಿಮಿಷ ಇಂಚ ಟಚ್ ಕೊರ್ಲಿಕ್ಕೆ ಆಯ್ತಾ ಕ್ಲೀನ್ ಅದು ఒక 4 ಗಂಟೆ నేను ಮುಚ್ಚಿದ ಒಂಜಿ ಕಡೆ ಇಟ್ಟು ದಿಯೋಡು 4 ಗಂಟೆ ಅನ್ನಾಗ ಫುಲ್ ಒದಗಿ ಬರ್ಪುಂಡು ಶೋಕುಡು ಒಂದು 5 ನಿಮಿಷ ಇಂಚ ಮಿಕ್ಸ್ ಮಂತದ ಮುಚ್ಚಳ ಮುಚ್ಚಿದ್ದು ಯೋಡು ಬೊಕ್ಕ ಏನು ಮುಟ್ಟೆರನೆ ಬರಲಿ ಬೊಕ್ಕ 4 ಅವರ ಆಯ್ ಕೂಡಲೇ ತೂಡಿ ಎತ್ತು ಒದಗಿ ಬೇಯ್ದನಂದ ಜಾಸ್ತಿ ಪೊರ್ತು ಬಿಟ್ರೆ ಬಲ್ಲಿ ಪುಳಿ ಹಾಪುಂಡು ಬಂದ ಜಾಸ್ತಿ ಇದನ್ನು ಮುಚ್ಚಳ ಮುಚ್ಚದ ಬುಡ್ಕ ತುಲೆ ಬಂದ ಒದಗಿ ಬೇಯ್ದನು ಇತ್ತೆ ನೀರು ಕೊದಿಯರೆ ತೊಂದರ್ದಿತ್ತೆ ಇತ್ತೆ ಬಂದ ಪಾಡೋಡಾಯ್ತಲ್ಲ ಇಂಚಿನ ಒಂಜಿ ಉದ್ದ ಗ್ಲಾಸ್ದೆ ತೊಂದು ನೆಕ್ ಪಾಡ್ ನೆಡ್ಡೆ ಇಜಿನ ಬಂದ ಪೂರ ವೇಸ್ಟ್ ಹಾಕೊಂಡು ಮತ್ತೆ ಮೈಪುಗ ಒಂಜಿ 3/4 ಪಾಡ್ಂಡೆ ಯಾರುಂಡು ಮುಕ್ಕಾಲು ಪಾಡ್ಗ ಜಾಸ್ತಿ ಪಾಡ್ನ ಬಿಡ್ಚಿ ಒಂದು ಅರ್ಧ ಗಂಟೆ ಶೋಕುಡು ಬೇಯಡು ತುಲೆ ಬೇಯ್ದಳು ಒಂದು ಫುಲ್ಲು ಚೌಲಿ ಆಯ್ಬೊಕ್ಕ ಸೋಮನ್ಪ ತುಲೆ ಎಡ್ಡೆ ಬೇಯ್ದಳು ಬಾರಿ ಶೋಕ್ ಬೇಯ್ದ ಒಂದು ಚೌಲಿ ಆಯ್ಬೊಕ್ಕ ಸೋಮನ್ಪ ಇತ್ತೆ ಮೂಡೆ ಮನ್ಪುಗ ತೊಂದರ್ಕರ ಕೊದಿಯರದಿತ್ತೆ ನೀರು ಪಾಡ್ದು ಒಂಚಿ ಬಾರದೇರೆ ಪಾಡೋಡು ಇತ್ತೆ ಒಂಜಿ ಉದ್ದದ ಗ್ಲಾಸ್ಡ್ ಬಂದ ಪಾಡೊಂದು ಇದನ್ನೇ ಕೊಂಚം 3/4 ಪಾಡ್ಗ ಪಾಡ್ದು ನೆಡೆ ಮಿತ್ತೊಂಜಿ ಕಟ್ಟೋಡು ಟೈಟ್ ಕಟ್ಟೋಡು ಬಂದ ಪಿದೆ ಬರ್ರೆ ಬೆಳ್ಳಿ ಆತ ಟೈಟ್ ಅದು ಬಾರದ ಬೆಲ್ಲಡೆ ಕಟ್ಟೋಡು ತುಲೆ ಇಂಚ ಕಟ್ಟೋಡು
ಇತ್ತೆ ಬೇಯರೆದಿ ಒಂದುಲ್ಲೆ ಇಂದು ಎಳ್ಳೆ ತೊಂದರೆ ಏನಿಡ್ದ ಅಡ್ಡದಿ ಒಂದುಲ್ಲ ಇಂಕಲೆ ತುಲೆ ಮೂಡೆಲ್ಲ ಬಾರದಿರತ್ತ ರೆಡಿ ಆಂಡ್ ಒಂದು ಅರ್ಧ ಗಂಟೆ ಬೇಯೋಡು ತುಲೆ ಮೂಡೆಲ್ಲ ರೆಡಿ ಆಂಡ್ ಬೇಯ್ದು ನಾನು ಸರ್ವ್ ಮನ್ಪುಗ ತುಲೆ ಕೊಟ್ಟಿಗೆ ಬೊಕ ಮೂಡೆ ಬಾರದಿರತ್ತ ರೆಡಿ ಆತಂಡು ಈಗಲಿಗೂ ಈ ವಿಡಿಯೋ ಇಷ್ಟ ಒಂದು ಲೈಕ್ ಬೊಕ ಸಬ್ಸ್ಕ್ರೈಬರ್ ಮರಪುಚ್ಚಿ ಅಂಚನೆ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಪೂರ ಶೇರ್ ಮನ್ಪಲೆ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ನಾನು ಪಿರ ಬರ್ಪೆ ಬಾಯ್.